ನಮಸ್ಕಾರ ಮಾತಿರಿಗ್ಲಾ ಎಂಚೊಲ್ಲರು ಇನಿಯನ್ ಪಕ್ಕನೆ ಒಂಜಿ 10-15 ನಿಮಿಷದಲ್ಲಿ ಆಪಿನಂಚಿಂತ ಸೇಮಿಗೆದ ಪುಲಾವ್ ಮಲ್ಪುನ ತೋಜಾವೆ ನೆಕ್ ಸೇಮಿಗೆದ ಪುಲಾವ್ ಅಂಡಲ ಪನುಲಿ ಅತ್ತಂಡ ಸೇಮಿಗೆದ ಬಿರಿಯಾನಿ ಅಂಡಲ ಪನುಲಿ ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು ಪಕ್ಕ ಜಾಸ್ತಿ ಇಂಗ್ರೀಡಿಯೆಂಟ್ಸ್ಲ ಬೋರ್ಡ್ ಉಂದು ಪಕ್ಕನೆ ಹಾಪುಂಡು ದಿನೋಲ ಇಡ್ಲಿ ದೋಸೆ ತಿನ್ಪುನ ಬದಲು ಮುಂದಿನ ಖಂಡಿತ ಟ್ರೈ ಮನ್ಪುಲೆ ಸುರುಕ್ಕೆ ಅನ್ಮಲ್ಪ ಸೇಮಿಗೆನ ಬೇಯ್ಪಾರೆ ಒಂಜಿ ಚೂರು ನೀರು ಕೊದ್ದೆರೆ ತಿದ್ದೆ ಐಕೆ ಒಂಜಿ ಚೂರು ಉಪ್ಪು ಮೊಕ್ಕ ಒಂಜಿ ಅರ್ಧ ಚಮಚದ ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆ ಮಂಜಲ್ದ ಪುಡಿ ಸುರುಕ್ಕೆ ಪಾಡಿಂಡ ಸೇಮಿಗೆದ ಕಲರ್ ಒಂಜಿ ಲೆಕ್ಕ ಬರ್ಪುಂಡು ಅಂಚದ ಪಾಡೊಂದುಲ್ಲೆ ಅಂದಿನವರ ಕಲಡದು ಲಾಯ್ಕಡ್ ಕೊದ್ದಿಯರೆ ಬುಡ್ಕ ಅಂಚನೆ ಮುಲ್ಪ ಯಾನು ಒಂಜರೆ ಕಪ್ಪು ದಾತು ಸೇಮಿಗೆ ತೆತ್ತೊಂದೆ ಒಂದು ರವಾ ಶಾವಿಗೆ ಬಂದು ಬರ್ಪುಂಡು ಅವು ರವೆತ್ತ ನಿಕುಲ್ ಬೋಡಾಂಡ ನೆತ್ತ ಅರಿತ ಬರ್ಪುಂಡತ ಐಟ್ಲ ಮಲ್ಪೊಲಿ ಬೊಕ್ಕ ಒಂದಿನ ಫ್ರೈ ಮಲ್ಪೊಡು ಪಂದಾಲೆಜ್ಜಿಗೆ ಪ್ಯಾಕೆಟ್ ಇಟ್ಟು ಬರೆದಿತ್ತುಂಡು ಅಂಚಾದು ತೂಲೆ ಫ್ರೈ ಮಲ್ಪೊಡೆ ಪಂದಾಂಡ ಒಂಜಿ ಚೂರು ಫ್ರೈ ಮಲ್ತದ ಪಾಡೊಲ್ನೆ ಸರಿ ನೀರು ಕೊದ್ದಿ ಬೊಕ್ಕ ಪಾಡಿಯರ್ಂದಾಂಟ ಸೇಮಿಗೆ ಪಾಡಿ ಬೊಕ್ಕ ಅವರ ಲಾಯಕಡಿಂಚ ಕಲಡವನ್ಲೆ ಬೊಕ್ಕ ಸೇಮಿಗೆ ಪಕ್ಕ ಬೇಯ್ತು ಪೋಪುಂಡು ಅಂಚಾದು ಒಂಜಿ 2 ನಿಮಿಷಲ ಬೊರ್ಚಿಂದು ಸೇಮಿಗೆ ಬೆಯ್ಯರೆಗೆ ನಮ್ಮ ಕೊದಿಪೈನ ನೀರು ಪಾಂಡ ಫುಲ್ಲು ಬೇಯ್ತು ಪೋಂಡು ಪಂದಾಂಡ ಅವು ತಿನಿಯರ್ಲ ಎಡ್ಡೆ ಆಪುಜಿ ತೂರಿಂಚ ಒಂಜಿ 90% ಬೇಯ್ತು ತುಪ್ಪುಡು ಬೊಕ್ಕ ಅಡೆಗೆ ಬೆಚ್ಚಗೆ ಬೇಯ್ಪುಂಡು ಅವು ತುರಿತ ಲಾಯಕಡೆ ಒಂದು ಕಟ್ಟ ಒಂದುಂಡು ಯಾವನನ ನೆತ್ತ ನೀರನ್ನ ಅರ್ತೊನ್ಕ ಸೇಮಿಗೆ ನೀರು ಅರ್ತಿ ಬೊಕ್ಕ ಏನು ಮಲ್ಪವೇನು ಒಂಜಿ ಮಲ್ಲ ಪ್ಲೇಟಿಗೆ ಪಾಡೊಂದುಲ್ಲೆ ಪ್ಲೇಟಿಗೆ ಪಾಡ್ದು ಒಂದು ಚೂರು ಚಮಚಡ್ ಬುಟ್ಪೊನ್ಲೆ ಅಂಚಿನ ಬುಡಿ ಉಡ್ಚಿ ಅಂಚಿನ ಬುಡಿಯರ್ ಪಂದಾಂಡ ಬೆಚ್ಚಗ ಕೂಡಲ ಬೇಯ್ತು ಪೋಪುಂಡು ಇಂಚ ಒಂಜಿ ಚೂರು ಬುಡ್ಪಂಡ ಅವು ಪಕ್ಕ ಚೌಲಿಲ ಹಾಪುಂಡು ಒಂದು ಚೌಲಿ ಆವಡ್ ನಾನು ನೆಕ್ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪಗ ನಮ್ಮ ಏನು ಮಲ್ಪ ಒಂಜಿ ಕಡಾಯಿಗೆ ಮೂಜಿಡ್ದು 4 ಚಮಚದ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಓಲ ಹಾಪುಂಡು ಎಣ್ಣೆ ಒಂಜಿ ಚೂರು ಬೆಚ್ಚೈನೆ ಮುಲ್ಪ 4 ಲವಂಗ ಅಂಚಿನ ಒಂಜಿ ಇಲ್ಲೆ ತುಂಡು ಕೆತ್ತೆ ಬೊಕ್ಕ ಅನಾನಸ್ ಪೂ ಬರ್ಪುಂಡತೆ ಅವು ಒಂಜಿ ಬೊಕ್ಕ ಪುಲಾವ್ದ ಇರೆ ಪಾಡೊಂದುಲ್ಲೆ ಅಂಚಿನಿ ಒಂಜಿ ಅರ್ಧ ನೀರುಳ್ಳಿನ ಸಣ್ಣ ಕೊಚ್ಚಿದು ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಒಂಜಿ ಚೂರು ನೆತ್ತ ಪಜ್ಜಿ ವಾಸನೆ ಪೋಪುನ ಮುಟ್ಟ ಫ್ರೈ ಮಲ್ತಂಡ ಸುರುಕು ನೀರುಳ್ಳಿ ಒಂಜಿ ಚೂರು ಫ್ರೈ ಆಯ್ನೆ ನೆಕ್ಕೇನು ಮಲ್ಪ ರಡ್ಡು ಕಾಯಿ ಮುಂಚಿನ ಉದ್ದ ಕಟ್ ಮಲ್ತದ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಚೂರು ಬೇಸೊಪ್ಪು ಉದಿತ ಲಾಯಕಡೆ ಒಂಚೂರು ಫ್ರೈ ಆಯ್ನೆ ನೆಕ್ಕೇನು ಒಂಜರ ಚಮಚದಾತ ಮುಲ್ಪ ಬಿರಿಯಾನಿದ ಪೌಡರ್ ಪಾಡೊಂದುಲ್ಲೆ ಒಂಜಿ ವೇಳೆ ನಿಕ್ಲೆಡ ಬಿರಿಯಾನಿ ಪೌಡರ್ ಇಜ್ಜಿ ಪಂದಾಂಡ ಅರ್ಧ ಚಮಚ ಗರಂ ಮಸಾಲ ಬೊಕ್ಕ ಮುಂಚಿದ ಪೊಡಿ ಅಂಚನೆ ಕೊತ್ತಂಬರಿದ ಪೊಡಿ ಪಾಡೊಂದೆ ಬಿರಿಯಾನಿ ಪೌಡರ್ ಪಾಡಿ ಬೊಕ್ಕ ಅವರು ಮಿಕ್ಸ್ ಮಲ್ತದ ನೆಕ್ಕಿತ್ತೇನು ರುಚಿಗೆ ಬೋಡೈನತ ಉಪ್ಪು ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಎಲ್ಲಿಯ ಟೊಮೆಟೊನ್ನು ಸಣ್ಣ ಸಣ್ಣ ಕಟ್ ಮಲ್ತು ಪಾಡೊಂದುಲ್ಲೆ ಟೊಮೆಟೊಲ ಆಯ್ಕಡೆ ಬೇಯೋಡು ಅಂಚನೆ ನಮ್ಮ ಸೇಮಿಗೆ ಬೇಯ್ಪನಾಗ ಉಪ್ಪು ಪಾಡ್ದಿತ್ತು ಅಂಚಾದು ಉಪ್ಪು ತೂದು ಪಾಡಿಯನ್ನಾಂಡು ಇತ್ತ ನೆಕ್ಕೆಯನ್ನು ಬೇಯ್ಪದೀತಿನಂಚಿಂತ ಸೇಮಿಗೆನ ಪಾಡೊಂದುಲ್ಲೆ ಸೇಮಿಗೆ ಪಾಡಿ ಬೊಕ್ಕ ಹದೋಟಿ ಮಿಕ್ಸ್ ಮಲ್ಪಲೆ ಇಜಿನ ಸೇಮಿಗೆ ತುಂಡು ಹಾಪುಂಡು ಅಂಚನೆ ನಿಕ್ಲಿಗೆ ಒಂಜಿ ವೇಳೆ ಒಂದು ಚೂರು ಖಾರ ಬೋರ್ಡ್ ಪಂದಾಣ ಮುಂಚಿದ ಪುಡಿಲ್ಲ ಸೇರ್ಸವಲಿ ಏನು ಮಲ್ಪ ಬೇತೆ ಓ ಮಸಾಲೆಲ್ಲ ಪಾಡ್ದಿಜಿ ಖಾಲಿ ಬಿರಿಯಾನಿ ಮಸಾಲ ಮಾತ್ರ ಪಾಡ್ತೀನಿ ಲಾಸ್ಟಿಗೆ ನೆಕ್ ಒಂದು ಚೂರು ಸುರಿಕೆಯನ್ನು ಬೇಯ್ಪದಿನಂಚಿಂತ ಬಟಾಣಿ ಬೊಕ್ಕ ಒಂಜಿ ಇಲ್ಯ ಬಟಾಟೆ ಅಂಚಿನ ಒಂಜಿ ಚೂರು ಕ್ಯಾರೆಟ್ ನೆತ್ತೊಟ್ಟಿಗೆ ನಿಕ್ಕಲು ಪನ್ನೀರ್ಲ ಪಾಡಲಿ ಎತ್ತನ ಸೋಯಾಬೀನ್ಲ ಬೋಡಿತ್ತಿನ ಪಾಡಲಿ ಲಾಸ್ಟ್ಗೆ ಒಂಜಿ 2 ಚಮಚದತ್ತು ಲಿಂಬೆ ಪುಳಿತ ರಸಲ್ಲ ಒಂಜಿ ಚೂರು ಕಟ್ ಮಲ್ದಿತ್ತಿನಂಚಿಂತ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ತೀರತೆ ಏತು ಸಿಂಪಲ್ ಆದ ಮಲ್ಪೊಲಿ ಬಂದು ಮಸ್ತ್ ಟೇಸ್ಟ್ ಹಾಪುಂಡು ಬೊಕ್ಕ ಪಕ್ಕಲ ಹಾಪುಂಡು ಒಂಜಿ 1/4 ಗಂಟೆಲ ಬುರ್ಚಿನಂಕು ಮೇನು ಮಲ್ಪರೆಗೆ ಸರಿ ಅಂಚಂಡ ಈ ರೆಸಿಪಿ ಸ್ಟಾಂಡ ಇಂಕೊಂಜಿ ಲೈಕ್ ಕೊರ್ಲೆ ಅಂಚಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮಲ್ಪುಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬೈ